ಹಾಯ್ ನಮಸ್ಕಾರ ಮಾತಿರಿಗಳು, ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಪಿರಾ ವರ ಒಂಜಿ ಪೊಸ ವ್ಲಾಗ್. ಆ್ಯಂಡ್ ಟುಡೇ ಇಸ್ ಟ್ಯೂಸ್ಡೇ ಕತ್ತಲೆ ಆತಂಡು ಎಂಕುಲು ಇತ್ತೆ ದೀಪ ಕಂಫರ್ಟ್ಸ್ಗೆ ಬೈದಾವೆ. ಸೊ ವೈ ಆರ್ ವಿ ಹಿಯರ್ ಪಂಡ ಎಂಕುಲು ಇನಿ ಪಿರಾ ವರ ಡಿನ್ನರ್ಗೆ ಒಂದು ಬೈದ. ಸೊ ಇತ್ತೆ ದಾಯಿ ಮುರಾಣಿ ಐಸ್ ಕ್ರೀಮ್ ತಿಂದರು, ಪಿರೋರ ದಾಯಿ ಇನಿ ಪಿರ ಡಿನ್ನರ್ಗೆ ಬೈದರು. ಸೊ ಯು ಮೈಟ್ ಬಿ ವಂಡರಿಂಗ್ ವೈ. ಸೊ ಐಕ್ ಏನ ನೇಟ ಆನ್ಸರ್ ಮಂತು ಉಟ್ಪೆ ಇತ್ತೆ ದಾಯಿಗೆ ಬೈದಿನ ಪಂಡ ನಿಕುಲ್ ತೂ ಒಂದುಳ್ಳಾರು ಎನ್ನ ಹಸ್ಬೆಂಡ್ನ ಕಸಿನ್ ಅವು ಬಾಲೆಲ್ಲ ಒಂಜಿ ಸಿಸ್ಟರ್ ಅಕ್ಕ ಉಲ್ಲಿರತ್ತೆ ಆರು ಎನ್ನ ಹಸ್ಬೆಂಡ್ನ ಕಸಿನ್ ಸಿಸ್ಟರ್. ಸೊ ಆರು ದೂರದ್ದು ಬೈದೇರು. ಸೊ ಅಂಚಾದು ಮುರಾಣಿ ಖಾಲಿ ಐಸ್ ಕ್ರೀಮ್ ತಿಂಡೇನತ್ತೆ. ಸೊ ಅಂಚಾದು ಇನಿ ಅರೇನು ಡಿನ್ನರ್ಗೆ ಒಂದು ಲೆತೊಂದು ಬೈದ. ಸೊ ಎಂಕುಲು ಇನಿ ಪೋವೊಂದುಪ್ಪುನು ಅರೋಮಾ ಪನ್ಪುನ ಒಂಜಿ ರೆಸ್ಟೋರೆಂಟ್ ದೀಪ ಕಂಫರ್ಟ್ಸ್ ಉಪ್ಪುನು. ಸೊ ಒಂದು ರೆಸ್ಟೋರೆಂಟ್ ಮಸ್ತ್ ಖುಷಿ ಆಂಡ್ ಫಸ್ಟ್ ಟೈಮ್ ಎಂಕುಲು ವಿಸಿಟ್ ಮಲ್ತೊಂದುಪ್ಪುನು ಇಡೇಗೆ. ವೆಜ್ ಬೊಕ್ಕ ನಾನ್ ವೆಜ್ ರಡ್ಡೆಲ ಉಂಡು. ವೆಜ್ ಎಲ್ಲ ಬೋಡ್ತಿನಾತ್ ವೆರೈಟೀಸ್ ಉಂಡು. ಆ್ಯಂಡ್ ಅರೋಮದ ಎದುರುಡೆ ಪಿರೋಂಜಿ ಉಂಡು, ಖಾಲಿ ವೆಜ್ಜೆ ಪುನವಲು ಚಟ್ನಿ ಅಂದ ಆಯ್ತಾ ಪುದರ್. ಸೊ ಏರಾಂಡಲ ವೆಜ್ ದಕ್ಕುಲು ಇತ್ತಾಡ ಇಫ್ ಯು ಆರ್ ಸರ್ಚಿಂಗ್ ದ ಬೆಸ್ಟ್ ಪ್ಲೇಸ್ ಫಾರ್ ವೆಜ್ ಅಂದ ದಾದಂಡಲ ನಾಡೊಂದಿತ್ತಾಡ ಈ ಅರೋಮದ ಎದುರೇ ದೀಪ ಕಂಫರ್ಟ್ಸ್ ಬಿಲ್ಡಿಂಗ್ ಅರೋಮದ ಎದುರಡೆ ಪಿರೋಂಜಿ ಉಂಡು. ಅವು ಚಟ್ನಿ ಅವ್ರು ಖಾಲಿ ವೆಜ್ ತಿಕ್ಕುಣು ಆ್ಯಂಡ್ ಮೂಲು ವೆಜ್ ನಾನ್ ವೆಜ್ ರಡ್ಡೆಲ್ಲ ತಿಕ್ಕುಣು. ಹಾಂ ಓಕೆ ಇತ್ತೆ ಲೆಟ್ ಸ್ಟಾರ್ಟ್ ದ ವಿಡಿಯೋ. ಇಜ್ಜಿ ಎಂಕುಲಿತ್ತೆ ಪರ್ತಿನ ಕೆಲವೊಂಜಿ ಸೂಪನ್ನು ತೊಚ್ಪಾಂದುಲ್ಲೆ. ಒಂದು ಕ್ರೀಮ್ ಆಫ್ ಚಿಕನ್ ಸೂಪ್, ಒಂದು ಮಟನ್ ಕ್ಲಿಯರ್ ಸೂಪ್ ನೆಟ್ ಮಸ್ತ್ ವೆಜಿಟೇಬಲ್ಸ್ ಪೂರ ಪಾಡ್ದಿತ್ತೇರು ಮಸ್ತ್ ಶೋಕ್ ಇತ್ತನು. ಆ್ಯಂಡ್ ಒಂದು ಚಿಕನ್ ಹಾಟ್ ಆ್ಯಂಡ್ ಸಾಸ್ ಸೂಪ್. ಮೂಜಿ ಸೂಪ್ಲ ವಾಸ್ ವೆರಿ ವೆರಿ ನೈಸ್. ಐಟ್ ಯಾನ್ ಪಡ್ತೀನಿ ಫಸ್ಟ್ ಒನ್ ನಾವೇ ಕ್ರೀಮ್ ವೈಟ್ ಕಲರ್ ಇತ್ತನತ್ತೆ ಕ್ರೀಮ್ ಅದು ಸಾರಿ ಅವು ಬೊಕ್ಕ ಒಂದು ಸ್ಟಾರ್ಟರ್ ಚಿಕನ್ದ ಒಂಜಿನೇತ ಪುದರ್ ಪಯ್ಯಾಲು ದಾದನ ಉಂಡು. ಒಂದು ಸೌತ್ ಇಂಡಿಯನ್ ಡಿಶ್ ದ ಲೆಕ್ಕ ಇತ್ತನು ಸೇಮ್ ಟೇಸ್ಟ್ ಪೂರ ಟೇಸ್ಟ್ ಇಲ್ಲ ಆದಿತ್ತನು ಬೊಕ್ಕ ಸ್ಪೈಸ್ ಇಲ್ಲ ಆದಿತ್ತನು ಮಸ್ತ್ ಖುಷಿಯಾನ ಎಂಕಲಿಗೆ. ಬೊಕ್ಕ ಒಂದು ಚಿಕನ್ದ ಎಕ್ಸಾಕ್ಟ್ ಪುದರ್ ಗೊತ್ತಿಜ್ಜಿ ಬಟ್ ಸಮಥಿಂಗ್ ಲೈಕ್ ತಂದೂರಿದ ಲೆಕ್ಕ ಇತ್ತು ವೆನ್ ದಿಸ್ ವಾಸ್ ಟೇಸ್ಟಿ. ಬೊಕ್ಕ ಒಂದು ಬೇಬಿ ಕಾರ್ನ್ ತಂದೂರಿ ಅಕ್ಕ ದಸರಾ ಪ್ರಯುಕ್ತ ವೆಜ್ ಡುಲಿರಿ. ಸೊ ಅಂಚಾದ ಅವರಿಗೆ ವೆಜ್ ಐಟಮ್ಸ್ ಆರ್ಡರ್ ಮಾಡ್ತಿದ್ದ. ಬೊಕ್ಕ ಒಂದು ಶೆಜ್ವಾನ್ ಅದ ಟ್ರಿಪಲ್ ಶೆಜ್ವಾನ್ ಫ್ರೈಡ್ ರೈಸ್ ಬೊಕ್ಕ ಒಂದು ವೆಜ್ ಶೆಜ್ವಾನ್ ಫ್ರೈಡ್ ರೈಸ್. ಲಾಸ್ಟ್ ಡೇ ಏರಿಯರಿಗೆ ದಾದ ಡೆಸರ್ಟ್ಸ್ ಬೋಡು ಅವೇನು ಆರ್ಡರ್ ಮಾಡ್ತೀರಿ. ಏನ್ ಆಸ್ ಆಲ್ವೇಸ್ ಕ್ಯಾರಮೆಲ್ ಪುಡ್ಡಿಂಗ್ ತಿಂಡೆ, ಅಕ್ಕ ಮಟ್ಕಾ ಕುಲ್ಫಿ ತಿಂಡೇರು. ಬೊಕ್ಕ ಕೆಲವೊಂಜಿ ಐಟಮ್ಸ್ ದ ವೀಡಿಯೋಸ್ ದೇದಿನೇ ಇಜ್ಜಿ, ಕೆಲವೊಂಜಿ ಜ್ಯೂಸ್ ಬರ್ತಿನ ವೀಡಿಯೋಸ್ಲ ದೇದಿಜ್ಜಿ ದಾಯ್ಪಂಡ ವೀಡಿಯೋನೇ ದಿತ್ತಿನ ತಿನ್ಪುನೇ ಪಾತೆ ಅಂಚಾದು. ಮಂಗಳೂರು ನಗರದಲ್ಲಿ ದಸರಕ್ಕೆ ಹಬ್ಬದ ವಾಯ್ಸ್ ಓವರ್ ಫ್ರಮ್ ಮಿಸ್ಟರ್ ಸುಚೇತ್ ಪಲ್ಲಡಿಯರ್ ಮಂಗಳೂರು ದಸರಾದಲ್ಲಿ What the hell is this? Babu, see the lighting. Come here. Nice show. Come here, stand here. Come. You can see from here. See the lighting. ದಸರಾದ ಲೈಟಿಂಗ್ ನಿಕುಲಿತ್ತೆ ಮಾತೆಲ್ಲ ತೂವೊಂದುಲ್ಲರು ಎಂಕಲ್ನ ಕುಡ್ಲ ಇಂಚೆನೈತೆ ಪ್ರತಿ ವರ್ಷಲ ಜಗ ಜಗಾಪನೊಂದುಪ್ಪುಂಡು ರೈಸ್ ಒಂದುಪ್ಪುಂಡು ಫುಲ್ ಆಫ್ ಲೈಟ್ಸ್ ಉಪ್ಪುಂಡು. ಈ ಲೈಟಿಂಗ್ ದ ವಿಷಯ ಎಂಕಲಿಗೆ ಕುಡ್ಲದ ಕಲೆಗೆ ಗೊತ್ತುಂಡು. ಸೊ ಇತ್ತೆ ಲೈಟಿಂಗ್ ದ ವಿಷಯಕ್ಕೆ ಪಿರ ಬರ್ಪೆ ಯಾನೊಂಜಿ ಜೋಕ್ ಪನ್ನರೆ ಉಂಡು ನಿಕಲ್ದ ದಾದ ಗೊತ್ತುಂಡೆ. ಯಾನಿತ್ತೆ ಎನ್ನಾತೆಗೆ ಕುಲೊಂದು ಎಡಿಟಿಂಗ್ ಮಲ್ತೊಂದಿತ್ತೆ ಅಪ್ಪಾಗ ಲೈಟಿಂಗ್ ದನೆ ಒಂದೈತ ಕೆಲಸನೇ ಮಲ್ತೊಂದಿತ್ತೆ. ಅಪ್ಪಾಗ ಕೆಲವೊಂಜಿ ಎಲ್ಲೆಲ್ಲಿಯ ಲೈಟಿಂಗ್ ದ ಕ್ಲಿಪ್ಸ್ನ ಯಾನು ಸ್ಲೋ ಮೋಷನ್ ಪಾಡಗತುಕ ಎಂಚ ತೋಜುಡು ನಿನ್ನೆ ಅಪ್ಪಾಗ ಎಂಕುಲು ಕಾರಡು ಕುಲ್ದು ಪಾತಿರ್ದಾತೆ ಅವು ಸ್ಲೋ ಮೋಷನ್ಗೆ ಏನಾರೆ ಏತು ಫನ್ನಿ ಆದ ಪುಣ್ ಗೊತ್ತುಂಡೆ. ಓ ಮೈ ಗಾಡ್ ಯಾನ್ ಒರ್ತಿ ತೆಲ್ತು ಸಾಕಾದ ಫೈನಲಿ ಎನ್ನ ತೆಲ್ಕೆನ್ ಕಂಟ್ರೋಲ್ ಮಾಡ್ತದೆ ತೆಪ್ಪಿರ ವಾಯ್ಸ್ ಓವರ್ ಕೊರೊಂದಲೆ ಯಾನಂತೂ ಸರಿ ತೆಲ್ತದೆ ನಿಕಲೆಗೆ ಈ ಜೋಕುರು ತೆಲ್ಕೆ ಬತ್ತು ನೈಜೆ ಹೆಂಗೆ ಗೊತ್ತು ತೆಲ್ಕೆ ಬತ್ತಿತ್ತನ ಪಲ್ಲೆ. ಓಕೆ ಫೈನಲಿ ಪಿರ ಲೈಟಿಂಗ್ದ ವಿಷಯಕ್ಕೆ ಬರ್ಪೆ. ಲೈಟಿಂಗ್ನ ಎಂಕುಲು ಕುಡ್ಲದಕ್ಕಲು ಮಿಸ್ ಮಲ್ಪಂದೆ ಮಾತೆಲ್ಲ ತೂದುಪ್ಪೇರು ಆಲ್ಮೋಸ್ಟ್ ಮಾತೆಲ್ಲ ಲೈಟಿಂಗ್ ತೂವರೆ ಎಂದೇ ಬರ್ಪೇರಿ. ಎಂಕುಲ್ ಅಂಚೆನೆ ಪ್ರತಿ ವರ್ಷ ಎಲ್ಲ ಲೈಟಿಂಗ್ ತೂವರೆ ಎಂದೇ ರಾತ್ರಿಡೋರ ಎಂಚನೆ ರೌಂಡ್ ಪೋದು ಪುರಾ ಲೈಟಿಂಗ್ಲ ತೂದು ಬರ್ಪ. ಕೆಲವರಿಗೆ ಇಂಟ್ರೆಸ್ಟ್ ಉಪ್ಪುಜಿ ಲೈಟಿಂಗ್ ತೂವರೆ ಬಟ್ ನಿಕುಲ್ ಮಿಸ್ ಮಲ್ಪಂದೆ ಮಾತೆಲ್ಲ ಬತ್ತಿದವರು ಒಂಜಿ ರೌಂಡ್ ಪಾಡೋಡ ಅವೆ ಕುಡ್ಲ ಇಡಿ ದಯಪಂಡ
ಆಪಂಡ ಒಂದು ಲೈಟಿಂಗ್ ನಮಕ್ ಎವ್ರಿ ಡೇ ತೂಯರೆ ತಿಕ್ಕುಜಿ ವರ್ಷ ಗೊರ ಮಾತ್ರ ಇಂಚ ತೂವರೆ ತಿಕ್ಕುನು. ಸೊ ಪೊಕ್ಕಡೆ ಇಲ್ಲಡ್ಕುಲುನ ಬದಲು ರಾತ್ರಿ ವನಸ್ಪುರ ಅದು ಒಂಜಿ ಸಿಂಪಲ್ ಅದೊಂಜಿ ರೌಂಡ್ ಪಾಡೊಂದು ಬಲೆ ಲೈಟಿಂಗ್ ತೂಯರೆ ಮಸ್ತ್ ಖುಷಿ ಆಪುಂಡು. ಎಂಕಂತೂ ಎಕ್ಸೈಟ್ಮೆಂಟ್ ಪ್ರತಿ ವರ್ಷಲ ಒಪ್ಪುಂಡು. ಸೊ ಅಂಚ ಲಾಸ್ಟ್ ಇಯರ್ ಯಾನು ದಸರಾದ ಟೈಮ್ಗೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ ಪಂಡ ಈ ಚಾನಲ್ ಸ್ಟಾರ್ಟ್ ಮಾಡ್ತೀನಿ ನಿಕಲೆಗೆ ಪಂತೈತೆ ಅಪ್ಪಗಲೇ ಏನು ಪಾಡ್ದೇನೆ ಇಜ್ಜೆನೆ ಹೆಂಗೆ ನೆನಪಿಜ್ಜಿ. ಬಟ್ ಈ ವರ್ಷ ಅಂತೂ ನಿಕಲೆಗೆ ಲೈಟಿಂಗ್ ದ ವಿಡಿಯೋ ಪಾಡೋಂದಲ್ಲೇ ಓಕೆ ಫೈನಲ್ ಇತ್ತೆ ಕುದ್ರೋಳಿಗೆ ಬತ್ತು ಮುಟ್ಟಿಯ ನನೈತೆ ಇನಿ ಅಥವಾ ಎಲ್ಲೇ ಬೈಯಾಗ ಅದನ್ನು ಕುದ್ರೋಳಿಗ್ಲ ಪೋಯರೆ ಉಂಡು. ಸೊ ಐತ ವಿಡಿಯೋಲ ಪಾಡ್ವೆ ನಿಕುಲ್ ಮಾತೆಲ್ಲ ಕಾತೊಂದುಪ್ಲೆ ಆ್ಯಂಡ್ ಲೈಟಿಂಗ್ ಪೋದು ತೂಲೆ ಪೊಕ್ಕಡೆ ಇಲ್ಲ ಕುಲ್ಲೊಚ್ಚಿ ಪ್ರತಿ ದಿನಲ ನಮಕೊಂದು ಲೈಟಿಂಗ್ ತೂಯರೆ ತಿಕ್ಕುಜಿ. ಸೊ ಪಿದಾಯ್ ಬಲೆ ಲೈಟಿಂಗ್ ತೂವರೆ ಅಂದರೆ ಒಂಜಿ ರೌಂಡ್ ಪಾಡೊಂದು ಬಲೆ ಖುಷಿ ಆಪುಂಡು ಕುದ್ರೋಳಿಗ್ಲ ಪೋಲೆ ಎಂಕಲೆ ಕಾರ್ ಸ್ಟ್ರೀಟ್ ದಂಚಿಲ ಪೋಯರೆ ಇತ್ತನು ಕಾರ್ ಸ್ಟ್ರೀಟ್ ಅತ್ತೆ ಎಸ್ ಅಲ್ಪಲ ಪೋಯರೆ ಇತ್ತನು. ಬಟ್ ದಾದ ಇನ್ನು ಅಪ್ಪಂಡ ನನ್ನ ಫುಲ್ ಟ್ರಾಫಿಕ್ ಪೂರ ಜಾಮ್ ಉಪ್ಪುಂಡು ಅಲ್ಪ ಬ್ಲಾಕ್ ಪೂರ ತಿಕ್ಕುಣಂದು ಅಲ್ಲೇ ಅಲ್ಪ ತುಲೆ ಅಂಚಿ ಸ್ಟ್ರೇಟ್ ಪೋಯ್ಜ ಎಂಕು ಲೆಫ್ಟ್ ತಿರ್ಗಿದು ಸೀದಾ ಇಲ್ಲಗೆ ಪಿದಡಿಯ ಪತ್ತರೆ ಆದಿತ್ತಿನ ಗಂಟೆ ಅಂಚಿನದಲ್ಲ ಬೇಲೆ ಇತ್ತಿಜಿ ಸೀದಾ ಪೋದು ಜೆಪ್ಪುನನೇ ಬೇಲೆ ಇತ್ತೀನಿ. ಬಟ್ ಸ್ಟಿಲ್ ದಾದನ ಅಂಚಿ ಪೋಯ್ಜ ಅಲ್ಪ ಆ್ಯಕ್ಚುಲಿ ಮಸ್ತ್ ಶೋಕ್ ಉಪ್ಪುಂಡು ಲೈಟಿಂಗ್ ಪೂರ ತೂವರೆ ಉದ್ದಗು ತೂವನ್ ಪೋರೆ ಭಾರಿ ಖುಷಿ ಆಪುಂಡು. ಬಟ್ ಇತ್ತೆ ಸದ್ಯ ಗೀತೆ ಯಾವು ನಿಕುಲ್ ಮೀನಿ ಲೈಟಿಂಗ್ ತೂದಿತ್ತು ಜಡ ಮಾತೆಲ್ಲ ತೂಲೆ ಅಥವಾ ಬೇತೆ ಬೇತೆ ಊರುಡು ಉಪ್ಪೇರು ಮಸ್ತ್ ಜನ ನಮ್ಮ ತುಳು ತಕುಲ್ ಬೇತೆ ಬೇತೆ ಊರುಡು ಉಪ್ಪೇರತ್ತೆ. ಸೊ ಅಕ್ಕಲೆಗೊಂಜಿ ತೂಯಾರ ತಿಕ್ಕಡೆ ಒಂದು ಈ ಲೈಟಿಂಗ್ ದ ವಿಡಿಯೋ ನಿಕಲೆಗೋಸ್ಕರ ಖುಷಿ ಆಡತ್ತೆ ನಿಕಲೆಗೆ. ಸೊ ಆತೆ ಆದಿತ್ತನು ಇನ್ನಿತ ವಿಡಿಯೋ ಯಾನಿಕಲಿನ ಕಾಲು ಇಂಚನೆ ವಾಯ್ಸ್ ಓವರ್ ಡೇ ಮೀಟ್ ಆಯೆ ಡೈರೆಕ್ಟರ್ ತೂಯರೆ ತಿಕ್ಕಜಿ ನಿಕಲಿಗೆ ದಲ ಬೇಜಾರಾದು ಪುಜಿ ಅಂತ ಹೆಂಗೆ ಗೊತ್ತುಂಡು ಬೈ ಚಾನ್ಸ್ ಬೇಜಾರಾದಿತ್ತನ ಐ ಆಮ್ ರಿಯಲಿ ಸಾರಿ. ಯಾ ನಿಕಲಿಗೆ ತಿಕ್ಕುವೆ ಆಯ್ನಾದು ಬೇಗ ಬೊಕ್ಕೊಂಜಿ ಪೊಸತಾಯ್ನನೆ ವೀಡಿಯೋಡು ನಿಕಲ್ನ ಮೋಕೆಲ್ಲ ಬೊಕ್ಕೊಂಜಿ ಸಪೋರ್ಟ್ಲ ಎಂಕುಲ ತಿಕ್ಕಡಾವೆ ನಿಕುಲು ಏತೊಂಜಿ ಜನಕ್ಕೆ ಎಂಚ ಪ್ರೀತಿಲ ಸಪೋರ್ಟ್ಲ ಕೊರೊಂದುಲ್ಲರು ಅಂಚೆನೆ ಎಂಕುಲ ತಿಕ್ಕಡು ನಿಕಲ್ನ ಮೋಕೆ ಬೊಕ್ಕ ಸಪೋರ್ಟು. ಸೊ ಕೀಪ್ ಶೇರಿಂಗ್ ಮೈ ವಿಡಿಯೋಸ್ ಆ್ಯಂಡ್ ಕೀಪ್ ಲವಿಂಗ್ me, keep supporting me. Lots and lots of love. Bye. See you soon. Ta-ta. Bye. Take care.